ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿದಾದ ಗೊತ್ತುಂಡೆ ಸೇಮೆ ಮಲ್ಪೊಡುಂದುಲ್ಲೆ ಸೇಮೆದ ಉಪ್ಪಿಟ್ಟು ಬಂದ ಅದನ್ನು ಪೆರೇಕು ಸೇಮೆ ಅಂತ ಬಂತೇರು ಬಲ್ಲೆ ಸೇಮೆ ರೆಡಿಮೇಡ್ ತಿಕ್ಕುನದೆ ಅವೇನು ಸೇಮೆ ಉಪ್ಪಿಟ್ಟು ಮಲ್ಪುಗ ಬಲ್ಲೆ. ಪರ್ಲೆ ಬೇಬಿ ಉಲೇಪುದು ಪರ್ಲೆ ಅಮ್ಮ ಬೇವ್ರೆ ಗಣ್ಣಾರಂಡು ఇచ్చప్ప పోయి గడ్డండు పోయి అమ్మ కొలిపే పోయి సేమ ఫ్రై ముందు ತುಪ್ಪ ಸೇಮೆ ಬೇಯೊಂದುಂಡು ಅಂದರೆ ನನ್ನ ತಾರಾಯಿ ಪಾಡೋಡು ತಾರಾಯಿ ಬಾಡ್ಗ ಓ ಪಿಜಿನ ಅವೇಂಚ ಪಿಜಿನ ಉಂತುಲ ಬತ್ತ ಉಂತುಲೆ ಪಿಜಿನ್ ಗಿಡಪ್ಪಲೆ ಇರು ಪೋ ಪಿಜಿನು ಬನ್ನಿ ಅಪ್ಪ ಹೋಗುನು ಇರು ಬನ್ನೆಗೆ ಪೋ ಪಿಜಿನು ಪೋ ಪಿಜಿನು ಹೋಯ್ತೆಂಡು ಪಿಜಿನ್ದುವೆ ಒಲ್ಲೆ ತೋಜ್ಜೆ ಒಲ್ಲೆ ಬಲ್ತದೆ ಮೂರು ಬಣ್ಣ ತಾಳ್ದು ನಾನು ತಿರ್ತು ಬಣ್ಣಗ ಪೋಲೆ ಆಯ್ತು ಆಲ್ದೆ ತಿರ್ತು ಪೋರ್ದೆ ಓ ಮಾತ ಬೇಲೆ ಅಂಡ ಕಜ್ಪು ಕೋಡದನೆ ಉಂಡು ಇನ್ನು ಐಟೆ ಸುಧಾರ್ಪುನು ಬೊಕ್ಕ ನುಪ್ಪುಲಾಂಡು ನನ್ನ ಕಬಿಂದಾಂಡು ಬೊಕ್ಕ ನನ್ನ ಬಾಲೆಗೆ ನುಪ್ಪು ಕೊರ್ಪಿನಿ ನುಪ್ಪು ಕೊಡ್ದು ಶಾಲೆ ಕಡೆ ಕೊರೋಡು ಐವಕ್ಕ ತಿಕ್ಕಗ ಕುಡ್ಲಕ್ಕೆ ಬೈದೆ ಚೂರು ಕುಡ್ಲಾಡ್ ಚೂರು ಬೆಲೆ ಇರ್ತೇನೆ ಪಾಸ್ಪೋರ್ಟ್ ಆಫೀಸಿಗೆ ಒಂದ್ಸಲ ಒತ್ತಿ ಹೋಯ್ದು ಫಸ್ಟ್ ಟೈಮ್ ಕುಡ್ಲಾಗ ಬರ್ತೀನಿ ಫಸ್ಟ್ ಟೈಮ್ ಬಂದಂಡ ಒತ್ತಿ ಫಸ್ಟ್ ಬರ್ತೀನಿ ಮತ್ತೆ ಪಾಸ್ಪೋರ್ಟ್ ಆಫೀಸ್ ಇರ್ದು ಬಸ್ ಪೇ ಹೋಗಿನ ರೂಟಿಗೆ ಹೋಗು ಮುಳ್ತುಲೆ ಎತ್ತು ಶೋಕಿಗೆ ಹೋಗೋದು ಉಂಡು ಬೇವೇರ್ನ ಮಾತಾ ಕಾಜುನ ತೆಂಕ ಮಸ್ತ್ ಬಡ ಉಂಡು ದಾದ ತಿಕ್ಕುಂಡು ಗೊತ್ತಿದ್ವಿ ಹೋಗುಲ್ಲ ಹೋಯ್ ದಾದ ತಿಕ್ಕುನದು ಬಸ್ ಸ್ಟಾಪಿಗೆ ಹೋಗ್ತೆ ಬಸ್ಪೇದ ಬಸ್ ಸ್ಟಾಪ್ ದಾದ ಇಕ್ಕುನ ಜಿಂಕ
ಈತ ಬಸ್ಪೇಟೆ ಬತ್ತು ಮುಟ್ಟಿ ಪರೀಕ್ಷೆ ಕೊಡು ಈತ ಬರ್ತಾನೆ ನಿಮಗೆ ನಿಂದಕ್ಕಾಗಬೇಕು ಇನ್ನೂ ರಿಕ್ಷಾ ಇಲ್ಲಡೆ ಹೋಗಿ ಫೈನಲಿ ನಾನು ಇಲ್ಲು ಬತ್ತದು ಎಟ್ಟಿಯೆ ನಾನು ಬಜ್ಪೇಟೆ ಮೀನ್ದೆ ತೊಂದಿಜಿ ಅಂಕಲ್ ಅಲ್ಪ ಮುರ ಅಂದುಂಡು ಏರ್ಪೋರ್ಟ್ ಓಲ್ಡ್ ಏರ್ಪೋರ್ಟ್ ಇರೋದು ಒಂಚೂರು ಅಕ್ಕರ ಅಲ್ಪ ಮೀನು ಮಾರುವೇರು ನಾನು ₹100 ಬಂಗುಡೆದೆ ತೊಂದಿ ಆಜಿ ಬಂಗುಡೆ ಕೊರಿಯರು ನನ್ನ ತೊಂದೇನು ಫ್ರೈ ಮಲ್ಪರೆ ಪಕ್ಕ ಸಾಕಾದು ಪೋಂಡು ಕುಡ್ಲಾಗ ಪೋಯ್ನಿ ಕುಡ್ಲಾಗ ಪೋದು ಎಂತ ಬೇಲೆ ಅದು ಬತ್ತೀನಿ ಚೂರು ಕುಡ್ಲಾಡು ಬೇಲೆ ಎತ್ತು ನಂಚ ಅರ್ಜೆಂಟ್ ಪೋಯ್ನಿ ಅನ್ನ ಬಾಲೆನ ಆರ್ಲೆ ತೊಂಬೋತೀರು ಸ್ವಲ್ಪ ಜೈದೆಗಿತ್ತೆ ಬತ್ತದುಂಡು ಹಬ್ಬ ಥರ ಓಕೆ ನನ್ನ ನಿಖಿಲೆಗೆ ಬೊಕ್ಕ ತಿಕ್ಕುವೆ ನಾನು ಮಸ್ತ್ ಬೇಲಂಡು ಬೈಯಡು ಬೆಂದಿರ್ಗು ತೂಬಾಡ್ರೆಂಡು ಊಲ ಬೇಲೆ ಹತ್ತಿಜಿ ಪೂರ ಇಟ್ಟೆ ನಿನ್ನು ಮಾತ ಓಕೆ ಕಾಂತದ್ದು ಮಸಾಲೆ ವರಂಕ ಅದೀಯ ನಾನು ಫ್ರೈ ಮಲ್ಪೊಡು ಅಂತ ಕೊಡ್ತಾ ಇರ್ಬೇಕ ನಮಗೆ ಬರೋದಿಲ್ಲೆಗೆ ಪುರಲ್ದಲ್ಪ ನನ್ನ ಹತ್ರ ಒಂದು ಇತ್ತೆ ಪಾಡಿನ ಒಂದು 10 ನಿಮಿಷ ಎಲ್ಲ ಹತ್ತಿಜಿತ್ತೇವೆ ಒಯ್ಪಂದೆ ಪಜ್ಜಿ ಕೊರೋಡ ಅಂದಿತ್ತೆ ಉಪ್ಪು ಚಾಪ ಒಯ್ತದ ಉಪ್ಪು ಅಂದು ಭತ್ತದ ಒಂಜಿ ಚೂರು ಒಡ್ಕಜ್ಜಿ ಒಂಜಿ 12 ಗಂಟೆ ಪೋತೇನು 3 ಗಂಟೆ ಅಪಾಯಿಂಟ್ಮೆಂಟ್ ಬಸ್ಸಟ್ಟು ಪೋಪಿನತ ಅಂಚೆ ಬೇಗ ಪೋಯ್ನಿ ಬಣ್ಣಗ 5 ಗಂಟೆ ಇಲ್ಲೇ ಎತ್ತುನಾಗ ದಾಲ ಬೇಲೆ ಹತ್ತಿಜ್ಜಿ ನನ್ನ ಪೂರ ಎಲ್ಲೇನೇನು ಮಾತ ಕುಂಟು ಅರ್ಧದು ಪಾರ್ದೆ ಒಂದು ಕಜಿಪು ಮಲ್ದಿಜಿ ಕಜಿ ಪಂಚೆನಿತ ಸಾರು ಮಲ್ತದು ಒಂದು ಮೀನು ಫ್ರೈ ಮಲ್ಪೋಡು ಬಂಗುಡೆ ಫುಲ್ ಡೇ ಲಾಗ್ ಮಾಡ್ತಂದಿಲ್ಲ ನಮಗೆ ಬರೆಯೋದು ಕಾಣೊಂದಿಲ್ಲ ಅದು ಬರುತ್ತೆ ಗಗನ ಗರಗಸ ಗನ ಸಾರು ಹಂಗೆ ಆತನು ಒಂಜಿ ಸರಿ ಮಲ್ಪುಲೆ